ಮಸ್ತ್ ಎಕ್ಸೈಟೆಡ್ ಒಂದುಂಡು. ನಿಗಲೆಗ್ ದಾದ ಇಂದುದು ಪನ್ಪ ನೆಕ್ಸ್ಟ್. ಆಂಡ ಎಂಕಲ್ ಇತ್ತೆ ಪೂರ ರೆಡಿ ಆತುಂಡು, ಲಗೇಜ್ ಮತ. ಇಂದೆ ಮೊಲ್ಲ ರೆಡಿ ಆವೊಂದುಲ್ಲ ಇತ್ತೆ. ದೂರ ಪೋವೊಂದಿಲ್ಲ. ಪನ್ಪುಜಿ. ಸರ್ಪ್ರೈಸ್. ಬಸ್ಡ್ ಪೋವೊಂದಿಪ್ಪುನ ಅಂಚ ಒಂದು ಸಿಂಪಲ್ ಡ್ರೆಸ್ ಇಲ್ಲ ಅಲ್ಲ, ಡ್ರೆಸ್ ತಲೆ ಮಾತ್ರ ಇತ್ತು. ಎಂಕಲ್ಲ ಫ್ರೆಂಡ್ಸ್ ನಗಲು ಬೊಕ್ಕ ರಮೇಶ್ ಸರ್ ಇಲ್ಲರತ್ತೆ, ಆರು ಮಾತಾಡ್ಲು ಬರೋದಿಲ್ಲೇರು. ಬೊಕ್ಕ ತುಪ್ಪವ ಮಾತಿರಿಂದ ರಡ್ಡು ದಿನ ನಿಗಲಿಗ ಕಣ್ಣು ದಿಂಜು ಲೆಕ್ಕ ವೀಡಿಯೋ ಪಾಡುವೆ. ಮಲ್ಪೊಲು ಇಜ್ಜೆ ತೋಳ್ ನಾನ ಅವ್ರು ಪೋದಾಯಿ ಬೊಕ್ಕ ದಾಲ ಮಲ್ಪುಜಿ. ಮಂಗಿದಿ ಮಲ್ಪೆ. ಏನು, ಫುಲ್ ರೆಡಿ, ಶೆಟರ್ ಮಾತ ಮಾಡುದು. ಸರಿ. ಮಗುಲ್ ಪೂರ ರೆಡಿ ಆವೊಂದುಲ್ಲೇರು. ಹೋಗಿ ಅತ್ತ. ಏನೇ, ಮಗುಲ್ ಪೂರ ರೆಡಿ ಆವೊಂದುಲ್ಲೇರು. ಬ್ಲರ್. ಮಗುಲು ಮಾತಾಡಿದ್ರೆ ರೆಡಿ ಆವೊಂದುಲ್ಲೇರು. ವಿದ್ಯಾ ಕೈಲಿ ಪಡೋನು ವರ ಬೇರಿಗೆ ಪಡೋನು. ಎನ್ನ ಲಗೇಜ್ ಲಿಫ್ಟ್ ಆರ್ತಲೆ ಮೂರು. ಮರ್ಲ್ ಎಂಕ್ ಜಾಲ ಪತ ನೋಡ್ತೆ ಇತ್ತು ನಿನ್ನ ಸರ್ತ್ ಸೇಮ್ ಮುಡ್ಡ. ಯಾನ್ ಪಡೋನು, ಯಾನರ ಪಡೋನು ಇದೆ ಹೊರ ಪತ್ ಒಂದೊಂಚೂರು ಪತ್ತು. ವಾ, ಪೆಂಟಸ್ಟಿಕ್ ಪಸೋಲಾವದೆ. ಅಂಕಲ್ ಮೇಕಪ್ ಮಲ್ಪಂದೇನೆ ವೀಡಿಯೋ ಮಲ್ತು ಪಾಡುವ ಇಂದೆ ಮೇರೊಂಜಿ. ನೀವು ಬಕ್ಕೆ ಮೇಕಪ್ ಮಲ್ತಂಡಲ್ಲ, ವೀಡಿಯೋಗೂ ಬಂತು ಜೇರು. ಸಾಕು ಬಿಡಿ. ಎಂಕ್ ಮಾತ್ರ ವಿದೌಟ್ ಫಿಲ್ಟರ್. ಈ ಅಂಕಲ್ ಮತ್ತೆ ನ್ಯಾಚುರಲ್ ಅಲ್ಲ ಅದು. ತಂತಡ. ದೇವ್ರೆ, ಒಂದು ಎಂಚಿನది ಚೂರ್ಲ ಮ್ಯಾಚ್ ಇಜ್ಜಿ ಡ್ರೆಸ್ಗ್ಲ ಒಂದೇಕ್ಲ. ಸಾಕ್ಸ್ ಪಾಡ್ದೆ, ಅವು ಇಂಕ್ ಚಳಿ ಆಪುಂಡತೆ, ಅಂಚಾದ್ ದೆಪ್ಪೊ. ಬನ್ನಿ, ಈಚೆ ಬನ್ನಿ ಒಂಚೂರು. ಎಲ್ಲ ಇಡ್ಲಿ, ಬನ್ನಿ ಒಂಚೂರು ವೀಡಿಯೋಗೆ. ನಾಲೈದು ಜನ ಮೂರು ಬರ್ತದ ತಗೊಂಡ ಫೋಟೋಸ್ ತಗೊಂಡಾಗಲ್ಲ ಮತ್ತ. ಮೈಲು ಮೈಲುದಿಲ್ಲ ಪಾಪ, ಮೈಲುದಿಲ್ಲ. ಮೈಲು, ಓಯ್ ಮೈಲು, ಕಿಸ್ ಕೊಡು ಒಂಜಿ. ಏನ ಕೇಂದ್ರಜಿ ಕೂಡ. ಆಲೆಂಕ್ ನೆರಂದುಲ್ಲಲು ಚಪ್ಪಲ್ ಎಕ್ಸ್ಟ್ರಾ ಪತ್ತನ ಪನ್ನ. ಬಕ್ಕ ಎಂತಿಗಂದು ತಿರ್ಗುವ ನಾವು ನಾಳೆ ಚಪ್ಪಲ್ ಪತ್ತೊಂದು. ಮೋಲು ಎನ್ನ ಫ್ರೆಂಡ್ ಫ್ರೆಂಡ್ ಏನ್ ಚಪಾತಿ ರೋಲು ಅಂದೆ ಕಲ್ವೇದಿ ಹೊರ್ತಿ. ಮುಲ್ಪ ಕಲ್ವೇರಿಲ್ಲ, ಜಾಗ್ರತೆ. ಎನ್ನ ಪೂರ ಐಟಮ್ ಹತ್ರ ಕಂಡೊಂದು ಪೋಂದು. ಶೂ ಪತ್ತೊಂದು ಬಿದ ಇಂಚಿ ಮಿತ್ತು ಕೂಡ. ಎನ್ನ ಶೂ ಒಂದು ಮಿನಿ ಕಟ್ಟಾಂಡ ನಂಬರ್ ಆಪ್ ಜೊತೆ ಚಪ್ಪಲೆಲ್ಲ ನಂಬರ್ ಆಪ್ ಜೊತೆ ಕಾಲರ್ ಓಪನ್ ಆತಜ ಪತ್ತೊಂದು ಜನ ಒಕ್ಕಡೆ ತುಂಬೊಂದು ಹೋಗ್ಬೇರು. ಮಾತೆರ್ಲ ಹೋದ ಬಲ್ಲೆ ಹೇಳಿ, ಬೋಲೋ. क्या बोलूं? ಮಾತೆರ್ಲ. ಮಾತೆರ್ಲ. ಖುಷಿಟ್. ಖುಷಿಟ್. ಖುಷಿಟ್ಟು. ಪೋದು ಬಲ್ಲೆ. ಹೋದು ಬಲ್ಲೆ. ಪೋದು ಬಲ್ಲೆ. ಹೋದು ಬಲ್ಲೆಪ್ಪ. Okay. Thank you. ಮಾತಪ್ಪಿದಡಿಯರಿಂದ ಎಂಚ ಹೇಗೆ ಮನ್ಪುನು ಪಾಪ. ಅದೇ ಮಾತೆರ್ಲ ಅಪ್ಪಿದಾಡ್ದೇರಿತ್ತೆ. ಇದೆ ಮಾತು ಕುಟ್ಟು ಕುಯ್ದು ಕುದುರೆದ ಪೋ. ಫೈನಲಿ ತೆಗ್ಲು ಬಸ್ತಾವಲ್ ಬೈದ. ಮಾತೆರ್ಲ ಸೊಂದೇರು ಸರ್ ತೇರ್ಸದಲ್ಲೇ ಮೇಲ್ ಮಾಡ್ತೀರಿ, ಮೇರೆ ಕೊಡ್ತೀನಿ. ಬತ್ತಲು ಪ್ಯಾರ್ ಮಾರ್ದೆ ಕಿನ್ನಿ. ಮಗಳು ಪೂರ ನನ್ನ ಸೀಟ್ ಸರ್ಚ್ ಮಂತೋಂದುಲ್ಲೇರು, ಸೀಟೇ ನಾಡೊಂದುಲ್ಲೇರು. ಎಂಕಲ್ಲ ಒಂದು ಏನು ಮಳಿಯಪ್ಪಳ. ಎಲ್ಲಿಗೆ? ಬೇಡ ನಮಗೆಲ್ಲ. ಹಲೋ, ಹಾಂ, ಬಸ್. ರಮೇಶ್ ಸರ್, ರಮೇಶ್ ಸರ್, ಇಂಚನೆಂಜಿ ಹಾಯ್ ಮನ್ಪ್ಲೆ. ರಮೇಶ್ ಸರ್, ಓಯ್ ರಮೇಶ್ ಸರ್, ರಮೇಶ್ ಸರ್, ಮಲ್ಪ ಒಂಜಿ ಹಾಯ್. ತಿಲೆ ಹೀರೋ ಲೆಕ್ಕ ರೆಡಿ ಆತಿಂತಲೆ. ಓ ಶೇ, ಕೋಟ್ ಪಾಡ್ನ ಸ್ಟೈಲ್, ಶೇ, ಅಯ್ಯೋ. ರಮೇಶ್ ಸರ್. ತಿಲ್ಕೆ ನಿಜ ಇತ್ತೆ ಹೆವಿ ಸೆಕೆ ಅವನುಂಡು. ಎಂಕ್ ರಿಟರ್ನ್ ಫೋನ್ ರಿಟರ್ನ್ ಆತು. ಅಡೆ ರೀಚ್ ಆನಾಗ ಚಳಿ ಶುರು. ಐಕೆ ಸ್ವೆಟರ್ ಇಕ್ಕನೆ ರೆಡಿ ಅಂದಿ ಅಂದಿನಿ. ನಂಬರ್ ಎಷ್ಟು ಕಾಣಿ? ಸುಖಿತಾ, ಕೋಲ್ಡ್ ಗಾಣಿದೆ ತೊಂಕತ್ತೆ. ಏನಿಲ್ಲ ಮಾರ್ರೆ. ಒಂದು ಅಂಕಲ್ ಒಂದು ಅಂದ ಇಲ್ಲ ಅಂದೆ ನಂಬರ್ ಒಂದು. ಇರೇನೆ ಹೈಲೈಟ್. ಅವ ಅಂದತ್ತೆ. ಅದಕ್ಕೆ ಸಂತೋಷ. ಯಾಕಲ್ಲ ಹೋಗ್ಬೇಕಾ? ಹೌದಾ? ಮತ್ತೆ ಕೆಳಗಲ್ಲಿ ಯಾರು? ನೋಡು. ಅಂತಲೇ. ಒಂದು, ಎರಡು, ಐದು, ಆರು, ಏಳು, ಎಂಟು ಒಂದು ಸೆಟ್. 17, 18, 17, 18, 21, 22. 21, 22 ಮೂಲು ಉಂಟು. 23, 24. 23, 24 ಅಂದ ಎಂಕ್ಲತ್ತೆ. ಒಂದು 23, 24. ರಮೇಶ್ ಉಡುಪಿ ಫ್ಯಾನ್ಸ್ ಮಗಳು ಒಂದೊಂದು ಲಾವ್ಲೇರಿ. ಎಂಕಲ ಒಂಜಿ ಬಸ್ ಒಂಜಿ ಜನ ತಿಕ್ಕಿಯರು ಆರು ಅಂಚನೆ ಉಡುಪಿ ಭಾಷೆ ಎಷ್ಟು ಚಂದ ಎಂದು ಪಂಡೇರು. ನಮ್ಮ ಬಕ ಎಂಚ ಕಮ್ಮಿ ಆತದೆ ಸುಖೇತ ಆತದೆ. ಇರೇನು ಈ ಸಲ ಹೈಲೈಟ್ ಬಂದು ಪಾಡುನು? ಹಾ, ಇರು, ಅಂಚನೆ ಒಂಚೂರು ಶೋಕ್ ಒಂದು ಡೈಲಾಗ್ ಬಂದ್ಲೆ. ಎಂತಕ ಪನ್ನುಕುಟ್ಟು ಸುಖಿತ. ತುಲೆ ಕವರ್ ಮಾಡ್ತೀನಿ, ಬಾರಿ ಹುಷಾರುಳ್ಳೇರು. ಅಂದು ಅಂದೆ ಯಾರೇನೋ ಬಿಡೆ ತಿಂತುವರೆ ಬಲ್ಲಿಂದ ಆರು ಮುಚ್ಚಿ ಮುಚ್ಚಿದ್ದು ತೆಂಗದ ದೀಪನು. ಅಂಗಡಿ ನಿದ್ರೆ ಬರ್ಪುಜಿ ಅಂಗಡಿ ಯೂಸಪ್ ಮಾಡ್ಕೊಂಡು ಬರ್ಚೆ. ಅಂದು ಇರೇನ ತೂಲೆ, ಈ ಸಲ ಫುಲ್ ವೈರಲ್ ಬಂತು ಮಾಡ್ಬೇಕೇನು ಅಂದ್ car full life. Thank you, thank you. Udupi hotel ಅವ್ರದ್ದೆಲ್ಲ. ಮಂಗಳೂರು ಭಾಷೆ ಶೂ ಕೊಂಡ್ಕೊಂಡು. ಕರಿಯ ಮಲಕ ಬರೋದಿಲ್ಲ ಮಾತ್ರ ಅಂತಾರೆ ಪಾಡುವೆ. ಹಾಯ್ ಹಾಯ್. ಎಂಕಲ್ನ ಈವ್ನಿಂಗ್ the ಇತ್ತೆ ಒಂದೇ ಒನ್ ಅವರ್. ಸರಿ, ಅವಲಂಜಿ ನಿನ್ನ ನಮ್ಮ ಜಪ್ಪನ ಕ್ಲಿಪ್ ಪಾಡ್ದು. ಇಜ್ಜಿ ಉಂಡು ಲೈಟ್ ಆಪ್ಷನ್ ಇಜ್ಜಿ ಒಂದು ಲೈಟ್ ಹತ್ತು. ಯಾನ್ ತೋಜೊಂದಿಲ್ಲ ನಿನಗೆ ತಿಂಡಿ ತಿನ್ನೊಂದಿಲ್ಲ ಅವೇ. ಹಾ, ತೋಜದ. ಬಾಯ್ ಬಾಯ್ ಬೆಂಗಳೂರು. ಬಾಯ್ ಬಾಯ್ ಬೆಂಗಳೂರು. ಎಂಕಲ್ನೇ ತಗೊಂಡಿಲ್ಲ. ಸರ್ತ ಕುಲೊಂದು ಲಂಚ ಆಯ್ಕತ್ತಾ ಇಂಚ ಯಾನ ಸೀದ ಬ್ರೊಕ್ಕ ತಿತ್ತ ಪೂರ ಚತ ಪಿರ. ನಿಂಗೆ ಭಾರತ. ಓಪನ್. ಅವ್ವಾಪನ ಅಂದು. ಆಯ್ತಲ್ಲ ತೂ ಒಂದು ಕೊಯ್ನಿ. ಮುಗುಲ ಬತ್ತಿದ್ದಿ ಸಾ. ಏರು. ಮುಗುಲೆ. ಇನಿತ ಇತ್ತೆ ನನ್ನ ಎಲ್ಲ ಸಿಕ್ಕು. ಒಳ್ಳೆ ಮಲ್ಪು ಕಾಂಡೆ ಮಲ್ಪು ಕಾಂಡೆ ಫೋನಾಗ ಲೈಕ್ ಪ್ಲೇಸ್ ಮಾತ್ರ ತಿಕ್ಕೊಂಡ ವಿಡಿಯೋ ಮಲ್ಪುಗ. ಇಜಿನಲ್ಲ ಮೊಲ್ಲಕ್ಕ ಒಲ್ಲಾಡು. ಪಗ ಮತ್ತೆ ಮಲ್ಪೆ. ಇದ್ರಲ್ಲೇ ಮಲ್ಪು ಜನ. ಬಾಯ್ ಬಾಯ್. ಬಾಯ್.